ಹಾಯ್ ಮತ್ತೆ ಒಂದ್ಸಲ ಈಗ ಕಾಲೇಜು ಎಕ್ಸಾಮ್ ಮುಗೀತು ಕಾಲೇಜಿಗೆ ಬರ್ತದೆ ಕಾಲೇಜಿದ ಪಂಡ ಕಾಲೇಜಿದು ಒಂದು ಚೂರು ಬೇಲೆ ಉಂಡು ಪಂಡ ಎಲ್ಲಂಚಿ ನ್ಯಾಕ್ ಬರ್ಪನ ಉಂಡು ಅಂಚಾದ ಕಾಲೇಜಿಡ್ ಬೇಲೆ ಉಂಡು ಅಂಚೆ ಏನು ಕಾಲೇಜಿಡ್ಲೆ ಅಂಚೈತೆ ಬೇಲೆ ಮಂತು ಬತ್ತನ ತೋಟಾಡ್ದು ಇದು ನೀರು ಬತ್ತ ಪೈರಂದು ಬತ್ತನ ಅಂಚೈತೆ ನೀರು ಕೊಂಡು ಆಡತಿ ಅಜ್ಜೇನು ಚೂರು ಎಲ್ಲೆಲ್ಲೆಲ್ಲ ವೀಡಿಯೋ ಮಂತು ಪಾಡ್ವೆ ಲಾಗ್ ಮನ್ಪಡುಂದೆ ಏನಿದೆ ಅಂಚೈತೆ ಲಾಗ್ ಕಂಟಿನ್ಯೂ ಅನ್ಪೆ ಇದು ನೀರು ಬತ್ತ ಬೊಡತಿ ಅಂಚ ಲಾಗ ನೆನ್ ಮುಟ್ಟಿತ್ತುಲಿ ಯಾನಕ ಯಾನ್ ಬುಕ್ಕ ಏನು ಫ್ರೆಂಡ್ ಉಲ್ಲಲ್ಲಿ ಹೊಡ್ತಿ ಫ್ರೆಂಡ್ ಉಲ್ಲಲ್ಲ ಇಂಕ್ಲ ಐತೆ ನೀರು ಬತ್ತೊಂದು ಒಂದಿಲ್ಲ ಆಯ್ತು ಬಾತಿಂದು ಏರು ಏರು ಓ ಅವೇರು ಖಂಡಿತ ಸರ್ ಒಂಜಿ ಚಾಕ್ಲೇಟ್ ಕೊರಿಯರು ಅಜ್ಜ ಏನು ತಿನ್ನೋದು ಒಂದಿಲ್ಲ ಏನೋ ಫ್ರೆಂಡೆಲ್ಲ ಉಳ್ಳಲ್ಲ ಇಂಚ ಬೇಳೆ ಅಲ್ತು ಬತ್ತನೆ ಅಂಕ್ಲ ಬೇಳೆ ಮಲ್ತು ಬತ್ತದ ನೀರು ಬತ್ತ ವಯರ ಅಂದ ಬತ್ತನ ಇಂಚ ನೀರು ಮತ್ತು ನನ್ನ ಪತ್ತ ಹೊತ್ತು ಪಿರ ಬೇಲೆ ಶುರು ಮಾಡ್ಬಿಡತ್ತೆ ಯಾಕಂటే ಪಂಡೇರು ಜೂನಿಯರ್ಸ್ನಾಗ್ಲಿ ಲಾಗ್ ಮನ್ಪುಲಿಂದ ಇಂಚ ಚಾಕ್ಲೇಟ್ ಅಂದ್ರೆ ನರಕಾರ ಒಂದಿಲ್ಲ ಇವಲ್ಯಾ ಬ್ಯಾಗ್ ಹೋಗ್ನಾ ನೋಡದ ಅದಲ್ಲೇ ಲೇನ ಸರ್ ಕಾಲೇಜು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಒಂಜಿ ಕಾಲೇಜ್ ತೋಟಜ್ಜಿಗೆ ಎಂಕ ಗೊತ್ತಜಿ ಎಂಕಲ್ನ ಕಾಲೇಜ್ ಮಾಸ್ಟರ್ ತೋಟ ಇಪ್ಪು ಅಂದು ಬಂದಿರು ಅಂದರೆ ಆ ಚಿಪ್ಪುಳ ಏನ್ಲ ಎಂಟ್ಲಿ ಒಂಜಿ ಕಾಲೇಜ್ ತೋಟ ಉಂಡು ನಾನು ತೋಟದ ಹೋಯ್ತಾ ತೋಟಕ್ಕೆ ರೀಚ್ ಅಂದ ಮುಲ್ಪ ಎಂಕ್ಲೆ ಬೇಲೆ ತೊಲೆ ನಮ್ಮ ಕಾಲೇಜ್ ತೋಟ 1 ಎಕರೆ ಉಂಡು 2019 ಸ್ಥಾಪನೆ ನನಗೆ ಕ್ಲೀನ್ ಮಂತದ ತೋಟ ಮದ ಬಳ್ಳೆ ಮತ್ತೆ ಇತ್ತು ಪೂರ ಇರೋದು ಇದೆ ಇನ್ನಿ ಮಾತ್ರ ಬತ್ತನ ಕೋಟೆ ಮರನಿ ಬತ್ತನಗಳು ಪೂರ ಕ್ಲೀನ್ ಮಂತದಿರು ಆಂಜಗಳು ಡೈಲಿ ಬರ್ಪೇರು ಅಂತ ಗೊಲ್ಸನ ಬಿಬಿಯತ ಗೊಲ್ಸನಾಗ ಮತ್ತು ಅವ್ರು ಬರೋ ಇಪ್ಪೇರು ಅಂತ ನನ್ನ ಬಲ್ಲೆ ಮಸ್ತುಂಡು ನೀರು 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 ನೀರು
ಹೆಲ್ಪ್ ಎಲ್ಲ ಮಲ್ತದೀರು. ಬಸಳೆ ಬದನೆ ಮತ್ತು ಮೊರಣಿ ಇಂಕ್ಲನೆ ಕೊಯ್ಯೊಂದು ಪೋಯ ಬದನೆ ಇಲ್ಲಾಗ ಕೊಯ್ಯೊಂದು ಪೋಯರ ಪಂಡೀರು ಅಂಚ ಬೊಕ್ಕ ಒಂದು ಬಸಳೆ ಶೋಕ್ ಆತುಂಡು. ಗೈಸ್ ಎಂಕಲೆಗ್ ಚಾಗ್ ದಾಯ್ತ ಪಂಟ ಒಂಜಿ ಒಂದು ದಾಯ್ತಪ್ಪ ಇದು ಕಲ್ಲಂಗಡಿ ಜ್ಯೂಸು ಹಿಡ್ದಕ್ಕ ಒಂದು ಬಜ್ಜಿಲು ಜನ ಬಜ್ಜಿಲು ಕೊಡ್ತೀರು. ಚಾಗತ್ತು ಒಂದು ಮಧ್ಯಾಹ್ನ ಉಂಡು ಒಂದು ಗಂಟೆ ತಂಡು ಪದ್ರಾಟೆ ಮುಕ್ಕಾಲುಂಡು ವನಸದ ಬುರ್ತಕ್ಕೂ ಬಜ್ಜಿಲು ಬೊಕ್ಕ ಒಂದು ಕೊಡ್ತೀರು. ಬೊಕ್ಕ ಅಡಿಗೆ ಬೇರೆ ಅಡಿಗೆ ತಕ್ಕ ಬತ್ತಿಜೀರು. ಅವಕಡನೆ ಜಾಸ್ತಿ ಯಾರಾಜಿಪ್ಪು ನಾನು ಬಜ್ಜಿಲು ಬುಕ್ಕ ಜ್ಯೂಸ್ ಕರ್ಕೋಕ್ನ ಜ್ಯೂಸು ಅದರಿಂದ ಕರ್ಕೋಣ ಬಜ್ಜಿಲು ಶಾರ್ಟೇಜ್ ಆಗ್ತದೆ ಎಂಚೂರೆ ಪರ್ಸೆಂಟೇಜು ಮಂಚ ಬುಕ್ಕ ಇಲ್ಲ ಅಲ್ಬೋದು ಅನ್ಕೋಣ ಇಲ್ಲ ಅಲ್ಬೋದು ಅನ್ಕೋಣ ನಾನು ಚೂರು ಮಾಡ್ತಿದ್ದೆ ಆದ್ರೆ ನಾನು ಮೇಘನ ಮಾಡ್ದೆ ಆಗ್ಲಿದ್ದು ನಾಚಿಕೆ ಹಬ್ಬನಿಗೆ ಲಾಕಕ್ಕೆ ಬರ್ರ ಆಯ್ಕೆ ಒಂದು ಜಾಸ್ತಿ ಅಡ್ಡ ಬಿಡ್ತು ತಿನ್ನಿಪುಣ ತಿಳಿ ಅದು ಏರ ಬರ್ಪಜರ್ ನಿಂತಲ್ಲ ನಡುತ್ತಲ್ಲ ನಡುಗಲ್ಲ ಕಲವನ್ನಾಗ ಒಂಚೂರು ಮೊನೆಟ್ಟು ಒಂಚೂರು ಜಲಿಕೆ ಆಗ್ತದೆ ಅಲ್ಲ ಏರೋ ಬರ್ಪೆ ಬಂಡತ್ತೆ ಬತ್ತನ ಕಂಡ ಕಲ ಕ್ಲಾಸ್ ತೋರ್ತಿ ಬರ್ಪೆ ಬಂಡತ್ತೆ ಬತ್ತನ ಅಣ್ಣ ಅಲ್ಲಿ ವಚ್ಚು ಜಾಲಿದೆ ಉಕ್ಕ ಹೆಂಗಲ್ ವಚ್ಚುಕ ಹೆಂಗಲ್ ನೋಟಿಗೆ ಇತ್ತಾರೆ ಹೆಂಗಲ್ಲೊಟ್ಟು ಸೇರ್ಟ ಹೆಂಗಲ್ಲ ಏರೆಲ್ಲ ಬೋಲೆ ಬಲೆ ಅಂಟಿ ಹೆಂಗಲ್ಲೊಟ್ಟು ಸೇರ್ಟ ಹೆಂಗಲ್ಲಾಗ್ಲಾಗ್ಲು ಹೆಂಚ ಏನು ಬೇಗ ಜನಕ್ಕಳು ನೋಟು ಅಡ್ಜಸ್ಟ್ ಆಪ್ನ ಬುಕ್ಕ ಮಲ್ಲಸ ಅಂತನೇ ಏನು ಬುಕ್ಕ ಆರೈಸ್ ಒಂದು ಹೋಗ್ನ ತೆಚ್ಚಿ ಇಂಕ ಏನೊಟ್ಟು ಕ್ಲೋಸ್ ಆಗ್ತಿದ್ದಾನೆ ಏನ ಕ್ಲೋಸ್ ಆಗ್ತಿತ್ತೆ ಬುಕ್ಕ ಮಲ್ಲ ಜಬರ್ದಸ್ತ್ ಮಂತನೇ ಏರ್ ಬರ್ತಿರ್ಲಿ ಇರತ್ತ ಜಾ ಸೃಷ್ಟಿದಿನಲ್ಲ ನಾನು ಈ ಸಿಂಪಲ್ ಬಂದಿದ್ದು ಹೆಚ್ಚು ಅವಕ್ಕೆ ಅಂತೀರ ಮಾರ್ಕೆಟಿಂಗ್ ಬಂದಿದ್ದೀನಿ ಯಾಕಂದ್ರೆ ಈ ಸೈಡ್ ಮಾತ್ರ ಹೋಗ್ತಿದ್ದೆ ನಾನು ಬೇಕು ತಿನ್ನಲೆಯಾ ಎಲ್ಲ ಬಾಕಿಂದು ಬೆಲ್ಲ ಮರವಾಯಿ ಏನಿಲ್ಲ ಕೊಡೆ ಎನ್ನುತ್ತೆ ರಕ್ಷಿತ ಚಟ್ನಿನೆಲ್ಲ ಆಗತ್ತಾ ಕೊಡೆ ಚೀಸ್ ಸಾರಿ ಒಂದು ಆಯ್ತಪ್ಪ ನಮ್ಮ ಕಡೆ ಇನ್ನು ಮಾತ್ರ ಆಯ್ತು ನಮ್ಮ ಐನ್ ತಿನ್ನೋಡ ಹಾಕೊಂಡು ಒಂದು ಪನ್ನ ಪಿಜ್ಜಾ ಅಂತನ ಐದಕ್ಕ ಮರವಾಯಿ ಸುಕ್ಕ ಅನ್ನ ಅದ ಇನ್ನು ಬುಕ್ಕ ನಾ ಇಲ್ಲಿ ಆಡ್ಕೊಂಡು ಸ್ಕೂಟಿ ಕಲ್ಪನ ಐವತ್ತು ಒಂಜಿ ಮೂಜಿ ನಾಲ್ ವಿಡಿಯೋ ಪಾಪ ಶೋಕ್ ಮನ್ಪೇರತ್ತಾಗ್ಲು ರಕ್ಷಿತ ಶೆಟ್ಟಿ అంటే ಪಾಪ ಟ್ರೋಲ್ ಆಗ್ತಿರು ಆಯ್ತಾ
ಮೆಚ್ಚೋದು ನಿಜ ಆಗ್ತದೆ ನಮ್ಮ ಎದ್ದಿಗೆ ತುಳು ಬರ್ಪುಜಿ ಯಾಕಂದ್ರೆ ಆತನ ಪಾತಿರ್ವೇರತ್ತ ಜ್ಯೂಸು ಹರಿಯರ ಜ್ಯೂಸು ಮೇಡ ಉಚಿತ ಕೈಟ್ಟುತ್ತಲೆ ಕಮ್ಯುನಿಸ್ಟ್ ಹೌದದ ಕಮ್ಯುನಿಸ್ಟ್ ಸಪ್ಪು ಪೆರಂಡ ಮತ್ತು ಇಂಚ ಹಾಕುಂಡದ ನಾನೊಂದು ಪುಂಟು ತೆಕ್ಕಂಡ ಸರಿ ಅವಳು ಬಟ್ಟೆ ವಾಶ್ ಮಂತನ ಸರಿ ಆಪ ಕಾಲೆ ಮಾತ ಹೋಗ വേറെ എന്നാത്ത് ചിന്തത് എല്ലാ ജോക്കിലെ పొరలు మోనే చెప్తున్నా పౌడర్ కూడా పోతున్నాం ఇలా నించండి రెండు ఆల పడుతుంది అదే పౌడర్ మాత్రం కొంచెం ఐలైనర్ పడ్డా వాడితే సరి అవుతుంది ఒక క్లాస్ పైన అంటారు కొంచెం చేంజ్ కానిస్తాడు ఇప్పుడు పొసాను ఉంటుంది బడా ಬರ್ತೀನಿ ಕೊಡ ಚೆಲ್ಲುಂಡು ಗೈಸ್ ಅಂಡು ಬೇಲೆಲ್ಲ ಅಂಡು ಬೊಕ್ಕ ಪಾನಕದೆಲ್ಲ ಕಾಂಜಿದಾಯ್ತ ಪಾನಕ ಅಂತ ಜ್ಯೂಸು ಬೊಕ್ಕ ಬಜ್ಜಿಲ್ ಮತ್ತು ತಿಂದಿರ್ಲಾಂಡು ಇದು ಇಲ್ಲಾಗ ಬಿದ್ದಾಡ್ನೆಂಗ್ಲ 2 ನಿಮಿಷ ಉಂಡು ನಡಪೆರಗ ಉಲಾಯ ಅಂಚೂರು ಕಾಲೇಜ್ ಮಲ್ಲೇಜಿ ಎಂಕಲಿಗೆ ಕುಸಿಂಡು ಅಂಚ ಬೊಕ್ಕದಾದ ಪಂಡ ಇದೇ ಈ ವಿಡಿಯೋನು ಈ ಲಾಗನ್ನು ಇಡೆಗೆ ಏನು ಮಂತಂದಿರಲೇ ವಿಡಿಯೋ ಇಷ್ಟ ಆಯಿತು ನನಗೆ ಲೈಕ್ ಮಾಡ್ಲೇವಾ ಬೊಕ್ಕ ಸಬ್ಸ್ಕ್ರೈಬ್ ಮಾಡ್ಬಂದಾಗಲೂ ಸಬ್ಸ್ಕ್ರೈಬ್ನ ಮಲ್ಪಲೆ ಅಂಚನೆ ಕಾಮೆಂಟ್ನ ಮಲ್ಪಲೆ ಇದಕ್ಕೆ ಈ ವಿಡಿಯೋನ ಏನು ಮಂತಂದಿರಲೇ ಓಕೆ ಟೇಕ್ ಕೇರ್ ಬಾಯ್